ಕೆಲದೆ ಕೊಟ್ಟು ಏರು ಕೊಂದರ್ಪೇರು ಅಕ್ಲೆ ಗಿಡ ಜನ ಇಪ್ಪುಜಿ. ಅಪ್ಪ ಎಂಗುಲ್ ಪೋದು ಮಧ್ಯಾಹ್ನ ಕಾಂಡೆ ಪಂಡ ಮಧ್ಯಾಹ್ನ ಮುಟ್ಟಲ್ಲ ಅಲ್ಪ ಕರಿ ತಲುಪಣ ಕುಲು ಒಂದಿಪ್ಪ ನನ್ನ ಎರಣ್ಣ ಕೊಂದತ್ತನ ಇನ್ನು ಗಿಡ ಹಾಕ್ಲಿ ಆಯ್ಚಿ ನನ್ನ ಇನ್ನು ಓದ್ ಗಿಡ್ಪುಣ ಒಟ್ಟಾರೆ ಗಿಡ್ತೊಂದನ ಪಕ್ಕ ಆಯ್ತಾ ಮಾಹಿತಿ ದಾಲ ಎಂಕ್ ಎರು ಗಿಡ್ಪೊರ್ನ ಆಸೆ ಉಂಡು. ಅಪಗ ದಾಯ್ತ ಮಲ್ಪುಂಡು ನಲಸೆನ ಮಲ್ಪುನಾಗ ಅಮ್ಟಾಡಿ ಅಣ್ಣು ಪೂಜಾರ್ಲ ನಂಗೆ ತಡೆವರ ಪೋಯ. ಹೋದ್ ಅಲ್ಪ ಕೇಂಡಾಡ ಕೇಂದ್ ಎಂಕ್ಲೆ ಎರು ಒಂಜಿ ಗಿಡ ಮಂತ್ ಕೊರಡನ್ ನಾನು ಐಕಾರು ಕೇಂಡಿರು ಏತ್ ಪಾರುವಾಗಿ ಎಂಡಿರು ಏಡ ಐನ್ ಇಂಕ್ ಇಂಚಿನ ಉತ್ತರ ಕೊರಿಯಲ್ಲ ಗೊತ್ತಾಯ್ತು ಇಂಕ ಪಾಪ. ಇಂಚಿನ ಉತ್ತರ ಕೊರ್ಪುಂಡು ಏತ್ ಪಾರು ಅನ್ನೊಂಡೆ ಇಂಚಿನ ಇನ್ನು ಮೂಜ್ ಜನ ಒಟ್ಟಿಗೆ ಹೋಗುನು ಈ ಅಪ್ಪು ಯಾನ್ ಚಿತ್ತು ಮಾತ ಒಲ್ಪ ಒಂಜಿ ಟೆಂಟೆಡ್ ಒಣಸ್ ಎಂಕಲ್ನ ಒಂಜಿ ಟೆಂಟೆಡ್ ಜಪ್ಪುನು. ಏರ್ನ ಏರುಗಿ ಪಡವ ಎಂಗ್ಲೇ ಗೊತ್ತುಚ್ಚಿ ಒಂಜೆ ಕೊಟ್ಟು ಚಾ ಒಂಜೆ ದನ್ನ ಚಾಲ ಬರ್ದಿಪ್ಪುನು ಎಂಕುಲು. ಆತ ಎಂಕಲ್ನ ಹೊಂದಾಣಿಕೆ ಆ ಬರ್ತುಡು. ಅಪ್ಪಗ ಆರ್ಕೊಂಡು ಹೋಣು ಓ ತ್ರಿಮೂರ್ತಿಲು ಒಂದೇ ಎಂಕ್ಲೆ ಒಂದು ತ್ರಿಮೂರ್ತಿಲು ಒಂದು ಇನ್ವಿಷನ್ ಸೆಟ್ರು ಒರಿಜಿನ ನಾಯಿ ಒಡೆ ದೂರ ಹೋತೆ. ಇಲ್ಲ ನಾನು ರೆಡ್ಡಿ ಜನ ತಾನೆ ತಿರುಗುವಾರ ಕಂಬಳ ತಿರುಗುನಾಗ ಆಯ್ತು ಐದು ಮಕ್ಕ ಈ ಸತೀಶ್ ಎಂಕಲ್ನ ಟೀಚರ್ ಜಯನ್ನಿ ಪಂಚ ಪಾಂಡವ ಇರುಂದಿರ ಅಡೆಗೆ ಅಂಚ ಆತ ಒಂಜಿ ಕುಶಾಲ್ದಾರ್ಲ ಅರ್ಲ. ಆತ್ಮೀಯ ವೀಕ್ಷಕರೇ, ನಿಖಲ್ನ ಸಪೋರ್ಟ್ಗೂ ಉಡಲ್ದಿಂದಿನ ಸೊಲ್ಮೇಲು ಎಂಗ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ನಿಗ್ಲ ಸಬ್ಸ್ಕ್ರೈಬ್ ಮಲ್ತನ ನನಾತ ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಪುಂಡು. ವಾಯ್ಸ್ ಆಫ್ ಪುತ್ತೂರುದ ಮಾತಾ ವೀಕ್ಷಕರುಗಳ ನಮಸ್ಕಾರ. ನಮ್ಮ ಇನಿ ಪಡ್ಡಾಯರ್ ಗೊತ್ತುಡೋಲ ನಮ್ಮೊಟ್ಟು ಗುಳ್ಳೇರು ಒಂಜಿ ಕಾಲಡ್ ಕಂಬಳ ಕೊಟ್ಟಡು ಎರುಗಿಡದ ಮೆಡಲ್ ಪೂರ ಮಲ್ತನ ಓಟಗಾರರು ಲೋಕೇಶ್ ಅಲ್ಲಿ ಪದೊಳ್ಳೇರು. ನಮಸ್ಕಾರ ಲೋಕೇಶ್. ನಮಸ್ತೆ. ಎಂಚ ಉಳ್ಳರು? ಸೌಖ್ಯ ಸರ್. ಈರ್ನೊಂಜಿ ಕಂಬಳದ ಅನುಭವದ ಬಗ್ಗೆ ಅನ್ಪುನಂಡ ವೈಕಾದ ಕೂಟಕ್ಕೆ ಬತ್ತರ್ಬೇಕು ಎಂಚಾದ ಕೂಟಕ್ಕೆ ಬತ್ತಾರೆ? ಸುರುಕಾದ ವಾಯ್ಸ್ ಆಫ್ ಪುತ್ತೂರ್ದ ಚಾನಲ್ಗೆ ನಮಸ್ಕಾರ ಕೊರಂದು. ನಮ್ಮ ಕಂಬಳ ಮಂಡಂಡ ಎಂಚಿನ ಆತನ ಪಂಡಂಡ ಎಂಕ್ಲೆ ಒಂಜಿ ಗುಬ್ಬುಲೆಗ್ ಆತನ ಫಸ್ಟ್. ಹ್ಮ್. ಇತ್ತೆ ಕಂಡೋಡು ಎಂಚ ಒಂಜಿ ಏರು ಕಟ್ಟದ ಗೊಬ್ಬು ಒಂದಿತ್ತ ನಾ ನಮ್ಮನೆ. ಫಸ್ಟ್ ಏರು ಕಟ್ಟುನು ದಪ್ತುನು ಐದು ಬೊಕ್ಕ ಐನು ಒಂತೆ ಗಿಡ ಉಂಡು ಅವೇ ನಾಯರ್ಡ್ ಗಿಡ ಉಂಟನು ಐದು ಬೊಕ್ಕ ಇಂಚೆನೆ ಸುತ್ತಮುತ್ತದ ಕಂಬಳ ಇತ್ತೆ ಪಡ್ಡ ಇರ್ದ ಇನ್ನಿತ್ತೆ ಮೂಲ ಕುಲ್ಲುದ ಬಂಡ ನಿಜವಾಗ್ಲೂ ಬಾರಿ ಖುಷಿ ಆಗುಂಡು ಇಂಗ್ಲ ಅವೇ ಕಂಡೋಡು ಮತ್ತ ಒಂದ್ ಟ್ಯಾಮುಡು ಅವು ಸುಗ್ಗಿದ ಟ್ಯಾಮುಡು. ಏರು ಕೊಂದತ್ತದ ಗಿಡ ತೊಂದು ಗೊತ್ತೊಂದು ಮುತ್ತ. ಮುಲ್ಪದಾನ ಈ ಕೋರಿಂಜ ದೇವರು ಮತ್ತ ಆ ಪೊರ್ತುಂಟು ಲೀಡರ್ ಬರುಂತ ಕೋರಿಂಜ ದೇವರು ಅಂಚ ಆ ಪೊರ್ತುದು ಈ ಕಂಬಳ ಮತ್ತೆ ಏರು ಕೊಂದತ್ತ ಗಿಡ್ತದ ಅಪಕ ಸರಿ ನಾಯರ್ ಮತ್ತೆ ಕಟ್ಟರೆ ಮತ್ತೆ ಸರಿ ಗೊತ್ತಿಜ್ಜಂಗ್ಲಿ. ಬೊಕ್ಕ ನಮ್ಮ ದಪ್ಪುನ ನಾಯಿರ್ಲ ಬೊಕ್ಕ ನುಗ ಮತ್ತ ಬಲ್ಲು ಮತ್ತ ಅವ ಇತ್ತದ ಮತ್ತ ಬಾರಿ ಪೊರ್ಲು ಪೊರ್ಲದ ಒಂಜಿ ನುಗ ಒಕ್ಕಲು ಬಲ್ಲು ಮತ್ತ ಕಟ್ನ ಅಂಚ ಅವೇ ನಮ್ಮನೆ ಗಿಡ್ತದ. ಲಾಸ್ಟ್ ಎಂಕುಲು ಅಲ್ಪ ಎಂಕಲ್ನ ಮುಟ್ಟಾಡು ವಿನ್ಸೆಂಟ್ ಪಿಂಟು ಆರ್ನ ಪೊಪ್ಪ ಇತ್ತೇರು ಪೀಟರ್ ಪಿಂಟು ಪಂಡದು ಆರ್ ಒಂಜಿ ಕರೆ ಕಟ್ತೇರು ಅಲ್ಪ. ಅಕುಲು ಒಂಜಿ ಏರು ಮತ್ತ ಒಂಜಿ ವರ್ಷ ಒಂಜಿ ರಡ್ಡು ವರ್ಷ ಹೊರ ಏರು ಚೇಂಜ್ ಮಂತ್ ಒಂದ್ ಇಪ್ಪೇರು ಅಕ್ಕುಲು ಆ ಕರೆನ ಒಂಜಿ ಕರ್ತು ಪಂಡ ಆಯ ಬೇಲೆಗ್ ಮತ್ತೆ ಎಂಗುಲ ಪೋತ ಅಲ್ಪ ಎರ್ಲೇನ್ ಮುಂಚೆ ಕೊಂದತ್ತೊಂತೇರು ಎರ್ಲೇನ್ ಮತ್ತೆ ಬಾಕಿದಾಗ ಕೊಂದತ್ತಿಪ್ಪುನ ಕೆಲದೆ ಕೊಟ್ಟು ಏರು ಕೊಂದರ್ಪೇರು ಅಕ್ಲೆ ಗಿಡ ಜನ ಇಪ್ಪುಜಿ. ಅಪ್ಪ ಎಂಗುಲ್ ಪೋದು ಮಧ್ಯಾಹ್ನ ಕಾಂಡೆ ಪಂಡ ಮಧ್ಯಾಹ್ನ ಮುಟ್ಟಲ್ಲ ಅಲ್ಪ ಕರಿ ತಲುಪಣ ಕುಲು ಒಂದಿಪ್ಪ ನನ್ನ ಎರಣ್ಣ ಕೊಂದತ್ತನ ಇನ್ನು ಗಿಡ ಹಾಕ್ಲಿ ಆಯ್ಚಿ ನನ್ನ ಇನ್ನು ಓದ್ ಗಿಡ್ಪುಣ ಒಟ್ಟಾರೆ ಗಿಡ್ತೊಂದನ ಪಕ್ಕ ಆಯ್ತಾ ಮಾಹಿತಿ ದಾಲ ಗೊತ್ತಿಜ್ಜಾನೆ ಅಂಚನೆ ಇಂಚ ಗಿಡ್ತೊಂದು ಇಪ್ಪಣ ಯಾದಿರಾಜರು ಮತ್ತೆ ಈ ಕಬಡ್ಡಿ ಅವನು ಮತ್ತೆ ಗೊಬ್ಬು ಅಂತ ಇರ್ಪಣ ಅರ್ಲೆಕೊಂಡು ಎಂಕ್ಲ ಆವಡ್ಕೊಂಡು ಒಂಜಿ ಆಸೆ ಇತ್ತು. ಕಬಡ್ಡಿ ಗೊಬ್ಬನ ಆಡು ಕ್ರಿಕೆಟ್ ಗೊಬ್ಬನ ಆಡು ಪೂರ ಅಲ್ಲಿ ಬದಿಡುತ್ತೆ ಗಣೇಶೋತ್ಸವದ ಪಕ್ಕ ರೋಡ್ ಪಾರುನ ಮತ್ತ ರನ್ನಿಂಗ್ ಮತ್ತೆ ಎಡ್ಡೆ ನೆಟ್ಟಿತ್ತೆ ಟಾಪ್ ಇತ್ತೆ ಅಂಚೆ ಇಂಚೇನೆ ಅಂತನಾಗ ಒಂಜಿ ಟೈಮ್ಡು ವಿನ್ಸೆಂಟ್ ಪಿಂಟೋ ಏರುನು ಗಿಡ್ಪೆರೆ ಕೊರಿಯರ್ ಎಂಕ್ ಕರೆಕ್ಟ್ ಶೋಕ್ ಪಾರ್ಂಡ್ ಶೋಕ್ ಪಾರ್ದು ಗಿಡ್ತೊಂದು ಇಪ್ಪುನಗ ಎಂಕ್ ಎರು ಗಿಡ್ಪೊರ್ನ ಆಸೆ ಉಂಡು. ಅಪಗ ದಾಯ್ತ ಮಲ್ಪುಂಡು ನಲಸೆನ ಮಲ್ಪುನಾಗ ಅಮ್ಟಾಡಿ ಅಣ್ಣು ಪೂಜಾರ್ಲ ನಂಗೆ ತಡೆವರ ಪೋಯ. ಹೋದ್ ಅಲ್ಪ ಕೇಂಡಾಡ ಕೇಂದ್ ಎಂಕ್ಲೆ ಎರು ಒಂಜಿ ಗಿಡ ಮಂತ್ ಕೊರಡನ್ ನಾನು ಐಕಾರು ಕೇಂಡಿರು ಏತ್ ಪಾರುವಾಗಿ ಎಂಡಿರು ಏಡ ಐನ್ ಇಂಕ್ ಇಂಚಿನ ಉತ್ತರ ಕೊರಿಯಲ್ಲ ಗೊತ್ತಾಯ್ತು ಇಂಕ ಪಾಪ. ಇಂಚಿನ ಉತ್ತರ ಕೊರ್ಪುಂಡು ಏತ್ ಪಾರು ಅನ್ನೊಂಡೆ ಇಂಚಿನ ಅನ್ನೊಂಡು ದಾನ ಮಲ್ಪೆರ ಆಯ್ಜಿ ಐಕ್ ಆರ್ ಪಂಡೇರು ಈ ಪಾರು ನಿಂಕ್ ತನ್ನಾತಿಗೆ ನಿಂಕ್ ಎರು ಆಪುಂಡು ಈ ಕಂಬಳಡ್ ಪಾರು ಇಂಚ ಕುದಿಟ್ಟು ಮತ್ತ ಪಾರು ಎರು ಆಪುಂಡು ಮಂಡೇರು ಅಂಚೆನೆ ಎರು ಇಡ್ತೊಂದು ವಿನ್ಸೆಂಟ್ ಪಿಂಟು ಎರು ಎಂಕ್ಲೆ ಕೊರಿ ಯಾರು ಪಪ್ಪ ಇತ್ತರು ಪೀಟರ್ ಪಿಂಟೋ ಪಂಡ ಫಸ್ಟ್ ಗಾರ್ ಇತ್ತೇರು ಇತ್ತಾರು ನೆಟ್ ಅಂಜನ ನಮ್ಮ ಅಡ್ಡಪಲೈ ಕಣಪಲ್ ಇಟ್ಟು ಜಪ್ಪು ಇರಾರು ಬೋಳಾರದ ಬೋಲಾರ ದೇಶ ಐಟ್ ಜಪ್ ತೊಂದುಲ್ಲೇರ ಅಂಚ ಆರು ಅಕಲ್ನ ಕರೆಕ್ಟ್ ಅಕಲ್ನ ಏರುಟ್ಟು ಸುರುಕು ಏರು ಕೊರಿ ಏರು ವೇಣೂರು ಪೇರು ಮುಂಡಾರ ಕಂಬಳಡ್ ಸುರು ಏರು ಬಿಡ್ತಾನೆ ಅವಳು ಅಪ್ಪ ನಲ್ಪಚ್ಚತ್ತನ ದನ್ನ ಏರು ಸೇರ್ದನು ಎಲ್ಯ ನಾಯರುಡು ಆಣಿ ಸೆಮಿಕ್ ಬತ್ತನು. ವಿನ್ಸೆಂಟ್ ಪಿಂಟೋ ಆರ್ನ ಎರುಗಡೆ ಹಾ ಎರುಗಿಡ ಆಯ್ನೆ. ಆ ಆಣಿ ಸೆಮಿಕ್ ಬತ್ತನು ಫಸ್ಟ್ಗೆ ಸೆಮಿಕ್ ಬತ್ತನ ಅಕ್ಲೆಲ್ಲ ಬಾರಿ ಖುಷಿ ಅನ್ ಸೆಮಿಕ್ ಬತ್ತನ ಅಂತ ಬಾರಿ ಖುಷಿ ಅನ್ ನೆಕ್ಸ್ಟ್ ಸರ್ತಿ ಆ ವರ್ಷ ಮೂಚ್ ಕಂಬಳ ಅಂತ ಗಿಡ್ತಾನೆ ಇವರು ಆಣಿ ವರ್ಷ ಕಂಬಳ ಅಂತ ಕೊಂಚ ಜತೆ ಮಂತಾನೆ ಕೊಂಚ. ಅಂಚೆ ಬೊಳಂತೂರ್ ದಾನಿ ಪಡೆದು ಮಾಸ್ಟರ್ ಪೊದ್ದಾರು ಅಡ್ಡ ಏರು ಇತ್ತನು ಬಾಬು ಮಣ್ಣ ಏರು ಇತ್ತನ ಅಡ್ಡ ಅಲ್ತರದು ಒಂಜಿ ಏರು ಮಾತ ಕೊಂದತ್ತದ ಸಟ್ ಮಂತನಗ ಮಂಜೇಶ್ವರ ಕಂಬಳಾಡು ಫಸ್ಟ್ ಟೈಮ್ ಮೆಡ್ಲ ಎಂಕೆ ಫಸ್ಟ್ ಟೈಮ್. ఒక ಬೊಳಂತರುಡು ಆಂಜಿ ವರ್ಷ ಮೂಜದನ್ನ ಮೆಡ್ಲಾನು ಅಂಚ ಆಯ್ತು ఒక ಗೇಡು ಗಿಟ್ಟಂಗ ಐದು ಒಕ್ಕ ಇಂಚಿನ ಕಂಬಳ ಪೋನಗ ಎಂಕ್ ಕೆಲವು ಕಾಂಟ್ರಾಕ್ಟ್ ಇಂಚ ಎತ್ತೇರು ಇಕ್ಕರ ಹನ್ನೆ ಬತ್ತೇರು. Shetty ಬೋಳಂತುರ್ದ ಗಂಗಾಧರ ಶೆಟ್ಟಿ ಇರು ಬರೋಡು ಬಣ್ಣಿಗೆ ಬೇರೆ ಬತ್ತೀರು ಆಪಾಗ ಕಮ್ಲಾಗ ಇರು ತೊಟ್ಟಿಗೆ ಸೆಟ್ ಮಲ್ಪೆಲ್ಲ ಜತ್ತೀರ್ ಆ ವರ್ಷುಡು ಅಂಚ ಅವು ಮಾತ ಮುಕ್ಕಲಂಜಿ ಎಂಕ್ ಒಂಜಿ ಪ್ರೇರಣೆ ಮಣಿರ ಎಂಕ್ ಖುಷಿ ಪಡುತ್ತೆ ಐತ ಒಟ್ಟಿಗೆ ಮೇರು ಆದಿರಾಜ್ಯರು ಮತ್ತೆ ಆ ಬರ್ತುಡ್ಲ ನಂಗೆ ಅಪ ಆದಿರಾಜ್ಯಲ್ಲ ಎರುಗಿಡ್ತೊಂದುಲ್ಲೇರು ಹೊನ್ಕಿದಾರ್ ತಮ್ಮತ ಎರುಗಿಡ್ತೊಂದುಲ್ಲೇರು ತಾರೇಕಡೆ ಮಸ್ತ್ ಪಂಡಿರ ನಿಜವಲ್ಲ ಅಂದಾಯಿನ ಸುದ್ದಿ ಎಂಕುಲ ಆಯ್ನ ತೂತ ಎಂಕುಲು ಆ ಎಲ್ಲಿಯ ರಾಜ್ಯ ಎಲ್ಲ ಮಲ್ಲರಾಜ್ಯ ಎಲ್ಲ ಗಿಡ್ಪೆರ ಬರಿ ಬರ್ಪೇಜಿ ಜನ ಕರೆಕ್ಟ್ ಉಂತುದುಲ ಆದಿರಾಜ್ಯರಿಗೆ ಎರುಗಿರ್ತೀರ ಅಪ್ಪ ಮುರ ಕಲ್ಲವು ಆ ಕರೆಕ್ಟ್ ಮುರ ಬಾರಿ ಮುರ ಉಂಡು ಪೊಯ್ತಲೆಕ್ ಬೊಯ್ಯ ಬಣ್ಲೆಕ ದಲ ಆ ದಲ ಜನ ಆ ಪೊರ್ತದ ಕರೆಕ್ಟ್ ನಮ್ಮನೆ ಪಾರ್ದನ ಉಂಡು ವಿಶೇಷನೇ ಒಂಜಿ ಮಂಜೇಶ್ವರದ ಕಮಲ ಅಂಚನೆ ಇತ್ತನ ಐಟ್ಲ ಬಾರಿ ಮುರ ತಲೆಕ ಅಂಚ ಆ ಒಂಜಿ ಎಟ್ಟು ಪಾರ್ದ್ ಆಯ್ತಾ ಮಸ್ತ್ ಸಾಕಾರ ಕೊಡ್ತೀನಿ ಉಂಡು ಅವಿ ವಿನ್ಸನ್ ಪಿಂಟು ಅಕಲ್ನ ಎರುಗೋರ್ ನೆಡ್ದಾದ ಫಸ್ಟ್ ತೊಯ್ಪಾಯಿನ ಮಂಡ ಆ ಏರು ಆಕಲ್ನ ನೆಡ್ದಾದ ಅಂಚತೆ ಮೇರ್ಲಂಚೆನೆ ಎಂಕ ರಡ್ಡು ವರ್ಷದ ಮಟ್ಟಿಗೆಲ್ಲ ಬಳಂತರು ಅವಳು ಗಂಗಾಧರ ಶೆಟ್ಟಿ ಅಪ್ಪಗ ಮೆಡ್ಲ್ ಆತನ ಅಪ್ಪಗ ಒಂಜಿ ಮೆಡ್ಲ್ ಆತನ ಪುತ್ತೂರು ಮೆಡ್ಲ್ ಆತನ ನಾನು ಕಾಟಿಪುರ ಇತ್ತಂಡ ಅಪ್ಪಗ ಬೋಳಂತುರ್ದ ಕಾಟಿ ಇಜ್ಜಾಂಡ್ ಅಪ್ಪಗ ಅವರ ನಮ್ಮ ಒಂಜಿ ಅಡ್ಡ ಫಲಾಯಕ ಮತ್ತೆ ಪೋಂಡಾಯರು ಮಲ್ಲೆಡೆ ಗಿಡದಿನ ಬಳ್ಳದ ಮಲ್ಲೆಡೆ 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 ಗಿಡದಿನ ರಾಜ್ಯ ಇತ್ತನ ಒಂಜಿ ಒಂಜಿ ರಾಜ್ಯ ಇರು ಇತ್ತನ ಬೊಕ್ಕ ಪುತ್ತಿಲದ ಒಂಜಿ ಬೊಲ್ಲೆ ಇತ್ತ ಒಂಜಿ ಇರು ಇತ್ತನ ಹಿಂಗ ಇರ್ತೇನೆ ಬೊಕ್ಕ ಅಪ್ಪುಲು ಏ ಏರು ಗಿಡ್ತು ಅಂತ ಇದೇ ಪಲಗ್ ಅಪ್ಪು ಅಪ್ಪು ಅಪ್ಪಣ್ಣೆ ಏ ಏರ್ಲೆಂಗ್ ಇರ್ತು ಅಂತ ಒಂಜಿ 2 ವರ್ಷದನ್ನ ಆಯಲ ಇರು ಆರ್ನಂಗ್ ಇರ್ತೆ 2 ವರ್ಷ ಆಲ್ನಂಗ್ ಇರ್ತೆ ಅಪ್ಪಗ ನಮ್ಮ ಹಳೆದಂಗಡಿ ಸದಾನಂದ ಆರ್ಲ ಇತ್ತೇರು ಒಂಜಿ ವರ್ಷ ಗಿಡಪನ ಆರ್ಲ ಇತ್ತೇರು ಆ ಪ್ರಕಾರ ಐದಕ್ಕ ಸುಳ್ಯ ದೇವ್ರು ಫಸ್ಟ್ ಹೆಂಗ ಮಲ್ಲಯ್ಯರು ತಿಕ್ಕಣಿ ಮಣ್ಣು ಸುಳ್ಯ ದೇವ್ರು ಕಾಂತಮಂಗಲದ ಕಾಂತಮಂಗಲದ ಅವು ಮೇನ ಅಪ್ಪುನ ಪಪ್ಪ ತೀರಿಯರು ನನ್ನ ಅಪ್ಪು ಬತ್ತು ಪಂಡೆ ಈರೈನು ಅವರ ಅಂಚ ಅಡ್ವೆ ನಂದಿ ಕೋರ್ದ ಕಂಬಳ ತಪ್ಪಕ ಆ ಗಿಡ ಆಯ್ಚಿ ಆಯನ ಪಪ್ಪ ತೀರ್ನ ಟೈಮ್ ಅಪ್ಪ ಬತ್ತು ಪಂಡೆ ಅಪ್ಪ ಫೋನ್ ಇಚ್ಚೆ ಅಂಕ್ಲಿ ಇಲ್ಲಡಿಗೆ ಬತ್ತದ ಪಂಡೆ ಇಂಚೆ ಪೋದು ಗಿಡ ಮರ ಅಂಚ ಅಣಿವರ ಗಿಡ ಬೇಕಾದ್ರೆ ವಿಜಯರ್ ಗಿಡ ಇರು ಬೊಕ್ಕ ಪೀರ ಎನಡ ಗಿಡ ಇರು ಗಿಡಪಾಯರು ಅಂಚ ಗಿಡಪ ದನ ಅಣಿ ಮತ್ತೆ ಫಸ್ಟ್ ಮೆಡ್ಲ್ ಅಡ್ವೇಡ್ ಆಣಿ ಬಾರಿ ಪಾರುವಂತ ಬಂಡ ನಮ್ಮ ಸಾಣೂರು ಕೋಗಾಚರ್ಲೇನೆ ಆರನ ಒಂಜಿ ಬಾರಿ ಕಂಬಳ ಒಂಜಿ ಕೊಡಿ ಆಣಿ ದಿಂಚಿಲ್ಲ ಅರಂಜಿ ರೆಡ್ಡಿಯವರು ಕಟ್ಟೊಂದು ಉಳ್ಳೇರು ಆಣಿ ಆಣೆ ಆರನೆಯವರು ಬಾರಿ ಪಾರೊಂದು ಲೀಡ್ ಅಂಚ ಆಣಿ ಆಯರು ಹಿಂಗ ಫಸ್ಟ್ ಮೆಡ್ಲ್ ಆ ವರ್ಷ ಬೊಕ್ಕ ಒಂಜಿ 2 3 ಕಂಬಳ ಆಣೆ ಗಿಡುತ್ತೆ ಬೊಕ್ಕ ಹಪ್ಪಳ ಗಿಡುತ್ತೆ ಬೊಕ್ಕ ಒಂಜಿ 2 ವರ್ಷ ಪೀರ ಆಣೆ ಗಿಡ್ತೇನೆ ನಾನು ಗಿಡ್ತಾರೆ ಪುತ್ತೂರ್ಲ ಮೆಡ್ಲ್ ಆಣೆ ಚೆನ್ನತೋಡು ಸಂಜು ಸಾಮಾನ್ಯರ್ನ ಅವೇ ಸಂಜು ಸಾಮಾನ್ಯರು ಕಕ್ಕೆ ಪದವು ಕಕ್ಕೆ ಚಿದಾನಂದ ರೈಕುಲು ಅವೇ ಒಂಜಿ ಜೊತೆ ಇವ್ರನ್ನಕುಲು ಎ ಬಿ ಮಂತ ಬೇತೆ ಬೇತೆ ಇವ್ರು ಪುಡಪೇತಾರೆ ಬೊಕ್ಕ ಚೌಟೇರು ಇತ್ತೇರು ನಮ್ಮ ಓಮದ ಪದವು ಜಯ ಚೌಟೇರು ಬಂಡದು ಬೊಕ್ಕ ಮಾತಿ ಬಿಟ್ಟು ಕುಮಾರಯ್ಯ ಭಂಡಾರಿ ಬಂಡದ ಅವ ಅಕಲ್ನ ರೆಡ್ ಪಾಲ್ ದೇರುನು ಒರ ಒಂಜಿ ಕಂಬಳ ಅಕಲ್ನ ಪುದಡ್ ಗಿಡವನು ಒರ ಒಂಜಿ ಕಂಬಳ ಮುಕಲ್ನ ಪುದಡ್ ಗಿಡವನು ಅಕಲ್ನ ಗಿಡ ಒಂದೆ ಅಂಚ ಪುಂಡಿಕಾಯಿ ಜನಾರ್ದನ ಪೂಜಾರ್ಲು ಬಂಡದು ಬೊಕ್ಕ ಪಾದೆ ಕಜಕ್ಕಾರ್ ಪಾದೆ ಪದ್ಮನಾಭ ಪೂಜಾರ್ಲು ಬಂಡದು ಒಂಜಿ ಹೆಚ್ಚಿಗೆ ದಲ್ಲ ಹೆಚ್ಚಿಗೆ ಮಲ್ಲ ಮೆಡ್ಲು ದಲ್ಲ ಹೆಚ್ಚು 40 ಮೆಡ್ಲ ಆದಿಪ್ಪು 40 ಬಣ್ಣ ಲೆಕ್ಕ ಮತ್ತೆ ಅಂಚ ವರ್ಷ ಮಟ್ಟ ಎರುಗಿಡ ಒಂದಿತ್ತಾರೆ 92 ಕೈದು ಮಲ್ತಾರ 92 ಸ್ಟಾರ್ಟ್ ಮಾಡ್ತೇನೆ 2007 7 ಮುಟ್ಟೆ ಗಿಡ 7 ಮುಟ್ಟೆ ಗಿಡ ಅದೇ ಮೀಯಾರ್ ಕಂಬಳ ಲಾಸ್ಟ್ ಗಿಡ ನಾನೇ ಗಿಡ ಗಿಡ ಮಂಡ ಬೊಕ್ಕ ಒಂಜೊಂಜಿನ ಮಂಡ ಮೆಡ್ಲ ಅವಡು ಎರುತ್ತಾಕ್ಲೆ ಒಂಚೂರು ಮೆಡ್ಲ ಅವಡು ಮೆಡ್ಲ ಆಜಿಂದ ಗಿಡಪ್ಪನಕ್ಲೆ ಒಂಜಿ ಚೂರು ಬಂಡ ಆತು ತೊಂಜಿರ ಎಲ್ಲ ಬೊಕ್ಕ ಹಿಂಗ ಇಲ್ಲಲ್ದ ಸಮಸ್ಯೆ ಪಪ್ಪ ಹುಷಾರ್ ಜಂದ ಮತ್ತ ಇಲ್ಲಲ್ದಲ್ಲ ಸಾಗೋಲಿ ಮಕ್ಕ ಕೃಷಿತ ಬಗ್ಗೆ ಕೋನೇರು ಮತ್ತ ಪೋಪುನ ಬರ್ಪುನ ಉಂಟಾಗ 2 ದಿನ ಬೋಡ ಆ ಪೊರ್ತುಲ ಅಂಚ ಬೊಕ್ಕ ಆ ಪೊರ್ತುಡು ಇಂಜಿನ ಆತನ ಮಂಡ ಗಾಡಿಜ್ಜಿ ಎಂಕು 3 ಗಂಟೆ ರಾತ್ರಿ ಕೂಪಾಡಿ ಕಟ್ಟಿ ಬರ್ತದೆ ಎಂ ಪೆರಂಗಲ್ದ ಇರುತ್ತೆ ಮತ್ತ ಕಮಲ ಬೈದಂಡು ಪಜಗುಳಿ ಕಮಲಾಗ ಸಾಧಾರಣ ಪೋಡ್ದಂಡ ಇಲ್ಲದ್ದು 3 ಗಂಟೆಗೆ ಬಿದಾರ್ದು ಮರ್ಗದಟ್ಟು ಓದಿಕೊಂಡು ಅಂಚ ಕಾರ್ಲ ಪೋಪುನ ದಾಲ ದಿಕ್ಕು ಜಾಬಿಡ್ತು ಫೋನ್ ಕಾಪಾಡು ಎಂಕುಲು ಜಿಪ್ಪು ನಲ್ಪ ಬತ್ತು ನಂಗರ್ದ ಬಗ್ಗೆ ಎಂಕ್ ಪಂಪಾಗಲ್ಲ ಪೆರಂಗಲ್ದ ಪಂಡೆ ಲೆತ್ತದು ಲಾರಿ ಬರ್ತಾವ ಪೋಪುನ ಪೊಗದಲ್ಲ car diet night ಪೋಪುನ ಕ್ರಮ ಇಚ್ಚಿ ಬಾರಿ ಪಕ್ಕ ನಿದ್ರೆ ಉರ್ಜಿ ಕಮ್ಮಲ ಇತ್ತು ನಿದ್ರೆ ಇಚ್ಚಿ ತಿನ್ನತ್ತ ರಾತ್ರಿ ಅವೇ ಏತ್ ಹೊತ್ತು ಲಕ್ಕುನು ಎತ್ತರ್ತು ಪೋಪುನು ನಾವು ಒಂಜಿ ಖುಷಿ ಇಪ್ಪುನ ಅಂಚ ಇತ್ತೆ ಈರು ಕೂಟಗ ಬಂದಂಗ ಪಂಡರು ಒಂಜಿ ಹಿರಿಯ ಓಟಗಾರರು ಪಂಡ ರಘು ಶೆಟ್ಟರ್ ಇತ್ತೇರು ಆದಿರಾಜನ್ ಅರತ್ತನ ಬಗ್ಗೆ ಏರು ಬರೀತಾರೆ ಹಿರಿಯ ಸರತ್ತನ್ನೆ ಬಾರಿ ಗರ್ಸಡ್ ಏರು ಬಿಟ್ಟು ಅಂತ ವೀರಕಂಬದಾರ್ ಇತ್ತೀರ ವೀರಕಂಬದಾರ್ ಇತ್ತೀರು ಬೊಕ್ಕ ನಮ್ಮ ಕರ್ಣಾಣಿ ಆರ್ ವೈಕಲ ಜೈ ಓ ಇಂಚಿನಲ್ಲ ಕಬಡ್ಡಿ ಏರ ದುಮ್ಮನಾಣಿ ಬಂಡು ಏರುಗಿರ್ತು ಬರಡು ಮನದನಿ ಕಬಡ್ಡಿ ಮೂರು ರೆಡಿ ಇಲ್ಲೇರು. ಅಂಚಿನ ಒಂಜಿ ಜನಾರ್ ಅಂದ್. ಬಾರಿ ಖುಷಿ ದಯಮಂಡ ಅರೆಗ್ ಬಚ್ಚೆಲ್ ಗೊತ್ತಿಚ್ಚರಿ ಏರು ಗಿರ್ತದ ಆಯ್ದುಕೊಂಡು ಆಯ್ನ ಅಲ್ಪನೆ ಗುಡ್ಡಿ ಇರ್ಲಿಲ್ಲ ಮೇರು ಬತ್ತದ ಮುಲು ಕಬಡ್ದ ಕಬಡ ಯಾವಲ ಮನದಾನೆ. ಮನದಾನೆ ತಾನಿ ಉಂಡ ಆನಿ ಬಡ. ಆನಿ ಉಂಡ ಕೇಳಿ ಬೇಡ ಅಂಚಿನಂಜಿ ನೆತ್ತ ಜನ ಆತಂಜಿ ಟೆಂಪರ್ ಜನ ಆತಂಜಿ ಟೆಂಪರ್ದ ಜನಕುಲು ಪಕ್ಕಡ್ ದಿಕ್ಕಂದು ಅಂಚ ಬೊಕ್ಕ ಎಂಕುಲು ಅಪ್ಪು ಯಾನು ಅಂದ್. ಚಿತ್ತು. ಸಮಕಾಲೀನ ರೀತಿ ರಘು ಸಮಕಾಲೀನರ ಏರು ಪಂಡ ನಿಕ್ಲು ಒಂದೇ ಒಂಜೇ ಟೈಮ್ ಒಟ್ಟಿಗೆ ಒಂಜಿ ಇಟ್ಟು. ಅಪ್ಪು ಯಾನು ಚಿತ್ತು ಚಿತ್ತು ಅಂತ ಬೊಕ್ಕ ಸತಿ ಬೊಕ್ಕ ವಿನ್ಸೆಂಟ್ ಪಿಂಟು ಆರ್ಲ ಗಿಡ ಒಂದಿತ್ತೇರು ಆರ್ಲೆ ಗಿಡ ಅಂತೆ ಆರಿಗೆ ಮುಲು A B medal ಆತ ಆರೆ ಗಿಡದ ಮೆಡ್ಲ್ ಆತ ನಾರ್ಮಲ್ ನಮ್ಮ ಪಾತೆರ್ನ ಬಂದಿತ್ತು ಮುಲು ಮಂಜೇಶ್ವರ ಆತನು ಎ ಬಿ ಇಟ್ಟು ಅಂದ್. ಆಯನ ಗಿಡದ ಮೆಡ್ಲ್ ಆತನು ಅಂಚ ಅಪ್ಪಗ ಸತೀಶ್ ಅಂಜಿ ಅರುವ ಸತೀಶ್ ಸತೀಶ್ ದೇವಾಡಿಗೆ ದೇವಾಡಿಗೆ ರಾಜ್ಯೋತ್ಸವ ಪ್ರಶಸ್ತಿ ಆ, ನಾ, ನಾ. ಬೊಕ್ಕ ಜಯನ್ನೆ ಅರ್ಲಜ ಬಂಡಸಾಲ ಜಯನ್ನೆ ಮಾಡಿತ್ತು ಇತ್ತೆಲ್ಲ ಬರ್ಪೇರು ಕೂಟ ಪೂರ ಅಪ್ಪಗ ಎಂಕುಲು ಕಮಲ ಬಣ್ಣಾಗ ನಮ್ಮ ಮೂಡುಬಿದ್ರೆ ಕರಿಂಜ ಇನ್ನೂ ಸೆಟ್ ಅಪ್ಪ ಎಂಕುಲು ಮೂರು ಜನ ಒಟ್ಟಿಗೆ ಹೋಗುಂ ಈ ಅಪ್ಪು ಯಾನು ಚಿತ್ತು ಮಾತ ಒಲ್ಪ ಒಂಜಿ ಟೆಂಟೆಡ್ ಒಣಸ್ ಎಂಕಲ್ನ ಒಂಜಿ ಟೆಂಟೆಡ್ ಜಪ್ಪುನು ಏರ್ನ ಏರುಗಿಟ್ ಪಡವ ಎಂಗ್ಲೇ ಗೊತ್ತುಚ್ಚಿ ಒಂಜೆ ಕೊಟ್ಟು ಚಾ ಒಂಜೆ ದನ್ನ ಚಾಲ ಬರ್ದಿಪ್ಪುನು ಎಂಕುಲು ಆತ ಎಂಕಲ್ನ ಹೊಂದಾಣಿಕೆ ಆ ಬರ್ತುಡು ಅಪ್ಪಗ ಆರ್ಕೊಂಡು ಹೋಣು ಓ ತ್ರಿಮೂರ್ತಿಲು ಒಂದೇ ಎಂಕ್ಲೇ ಒಂದು ತ್ರಿಮೂರ್ತಿಲು ಒಂದು ಇನ್ನು ಶೆಟ್ರು ಇನ್ವಿಷನ್ ಸೆಟ್ ಒರಿಜಿನ ನಾಯಿ ಹೊಡೆ ದೂರ ಹೋತೆ ಇಲ್ಲ ನಾನು ರೆಡ್ಡಿ ಜನ ತಾನೆ ತಿರುಗುವಾರ ಕಂಬಳ ತಿರುಗುನಾಗ ಆಯ್ತು ಐದು ಮಕ್ಕ ಈ ಸತೀಶ್ ಎಂಕಲ್ನ ಟೀಚರ್ ಜಯನ್ನಿ ಪಂಚಪಾಂಡವ ಇರುಂದಿರ ಅಡೆಗೆ ಅಂಚ ಆತ ಒಂಜಿ ಕುಶಾಲ್ದಾರ್ಲ ಅರ್ಲ ಅಡ್ಡೆ ಅಂಚ ನಿಗ್ಲಗಿತೆ ಫೈಟ್ ಈರೆಗ್ ಮೆಡಲ್ ಪುರಾಣಕ ಫೈಟ್ ಏರ್ ಪುರ ಕೊರೊಂದಿತ್ತರ ಪಂಡ ಪ್ರತಿಸ್ಪರ್ಧಿ ಏರಿತ್ತೆ ಸತೀಶ್ ಎಲ್ಲ ಇತ್ತೆ ಅಪ್ಪಲ ಇತ್ತೆ ಫೈನಲ್ ಫೈನಲ್ ದೇವ್ರ ಗಿಡಪುನಾಗ ಒಟ್ಟೊಟ್ಟಿಗೆ ತಿಕ್ಕು ಅಂತ ಅಣ್ಣ ಫೈನಲ್ ಏರು ಗಿಡಪುನ ಮಾತೈತೆ ಆದಿರಾಜರ ಓಕೆ ಎಂಕಲ್ ಬೇರೆ ಬಣ್ಣ ಒಟ್ಟಿಗೆ ಮಂಜೋಟಿ ಮಿತ್ತು ಬಡ್ತಿಬೇಕು ಉಗ್ಗೆಲ್ ಕೈ ಬ್ಯಾಡ್ ಬಣ್ಣ ಒಟ್ಟಿಗೆ ಬರ್ಕೊಂಡು ಅಂಚ ಸ್ಪರ್ಧೆ ಜಯಣ್ಣ ಎತ್ತೀರ ಪೊರ್ತುಡು ಬೊಕ್ಕ ಅರುವ ರವಿ ಅಂಚ ಮತ್ತ ರವಿಕುಮಾರ್ ರವಿಕುಮಾರ್ ಅಕ್ಕ ಮತ್ತ ಒಂಜಿ ಏಜ್ ದಕ್ಲ ದಿಪ್ಪು ಆನಂದ್ ಇರ್ಬೇಕ ಆನಂದ್ ಇರ್ಲ ಆನಂದ್ ದೊಡ್ಡ ದೊಡ್ಡ ಓಟಗಾರಲ ತೊಂದರೆ ಇತ್ತೆ ಕಂಬಳ ಇತ್ತು ಪೂರ ಪ್ರಗತಿ ಆತನ ಐತ ಬಗ್ಗೆ ದಾದ ಪನ್ಪ ಬಾರಿ ಖುಷಿ ಬಾರಿ ಖುಷಿ ದಯಬಣ್ಣಂಡ ಕೆಲವೊಂಜಿ ವಿಚಾರ ಒಂಚೂರು ಅಂಚಿಂಚ ಆಪುನು ಐನ್ ದಾಲ ಮಲ್ಲ ಪೆರಾಪುಜಿ ಅವು ನಮ್ಮ ತೂವೊಂದುಲ್ಲ ಅಂಡ ದುಮ್ಮುರ್ದು ಮಸ್ತ್ ಆದಿರಾಜರ ಕಡೆ ಪನ್ಲೆ ಕೊಣೆ ಲೈಟಿಂಗ್ ಆದಿಪ್ಪು ಸೆನ್ಸರ್ ಪೂರ ಬಾರಿ ಜಾಸ್ತಿ ಗಿಡಪನಕ್ಲಿಗಿತ್ತೆ ಸೌಕರ್ಯ ವ್ಯವಸ್ಥೆ ಸರಿಯಾದ ಏರು ಗಿಡ ಅಂಡ ಸೌಕರ್ಯ 5-10 ವರ್ಷ ಲೈಫ್ ಸೆಟ್ಲ್ ಆಗಲಿ ಆ ನಮ್ಮನೆ ವ್ಯವಸ್ಥೆ ವ್ಯವಸ್ಥೆ ಉಂಟು ಏತೋ ವ್ಯವಸ್ಥೆ ಉಂಟು ನಾವೇ ನಾವೇ ಆದಿರಾಜ ಮನೆ ದುರಭ್ಯಾಸ ಮತ್ತ ಅಂತ ದೂರದಿದ್ದು ಕೆಲಸ ಮಲ್ತಿರ್ನ ಐತೆ ಕೆಲಸ ಮಲ್ತಿರ್ನ ಎಂಟೆ ದಯವಂಡ ತೆಂಗ್ಲಿಗೆ ಮೇರೆ ಅಂಜಿ ಬೇರೆ ಮುಲ್ಪ ಅಂಜಿ ಹೆಚ್ಚಿಗೆ ಅಂಜಿ ಪುನಃ ರಘು ಸೆಟ್ರ್ ಇನ್ನು ಎಂಗ್ಲು ಮುಲ್ಪ ಕುಲ್ಲದ ಮಂಡ ಎಂಗ್ಲೆ ಅವಲ ಖುಷಿ ದಯವಂಡ ಒಂಜಿ ಗುತ್ತದ ಇಲ್ದಲೆ ತಾರ್ನ ಎದುರು ಈರೆಗೆ ಒಂಜಿ ನೆನಪು ದೀಪನಾಯ್ಕ ಸಾಲಮಿನಿ ಓಣ್ಲ ಉಂಡ ಪಂಡ ಬಾರಿ ಅದ ನೆನಪು ದೀಪನಂಚಿನ ಮೆಡ್ಲಾಯಿನ ಇರ್ನೇರು ಸುಳ್ಯದಿರುತ್ತೆ ಎಂಕ್ ಬಾರಿ ನೆನಪ ಮುಲು ಅದ್ರಜರ್ ಪಂಡೇರ್ ಲೈಟ್ ಇದ ಅಪ್ಪ tube light light ಪೊಯ್ಯೆಡ್ ದೇವಸ್ಥಾನದ ಪಣಂಜಿ ಕಂಬಳಾತನ ಅತ್ತು ಸರಪಾಡಿ ಸರಪಾಡಿ ಸುಬ್ಬನ್ ಸೆಟ್ಟು ಮಲ್ಪೆದಿನ ಅಪ್ಪಗ ಆ ಪೊರ್ತುಡು ಇರು ಎಂಗ್ಲು ಪೆರ್ನಲ್ ದೇವ್ರು ಆನಂದೇರು ಗಿಡ ಸಿದ್ದಕಟ್ಟೆ ಆನಂದೇರು ಲಕ್ಕಿ ಬುಡಿ ಪಂಡದು ಸಾಧಾರಣ ಮುಲ್ಪರ್ದು ಅಂತೆ ಆನಂದ ಸೆಟ್ರು ಸಿದ್ದಕಟ್ಟೆ ಆರು ಪೆರಂಗಲ್ ದೇವ್ರು ಗಿಡ ತಂದು ಅಪ್ಪಗ ಲಕ್ಕಿ ಬುಡಿ ಪಂಡ ಒಂತೆ ಇಂಜ ದೂರ ಪೋತು ಜಾನಂಜಿ 50 ಮೀಟ್ಲ ಪೋತನೆಜ್ಜ ನನ್ನ ಕೈಟ್ ನಾಯಿ ರುಚಿ ಎರು ಪಾರ್ ಒಂದೇ ಉಂಟು ಪಂಡ ಮಂಜೋಟಿ ಹಿಂಗ ತೋಚಿ ಲೆತ್ತು ಪಣ್ಣಾನೆ ಗೊತ್ತಿ ಅನ್ನ ಪಾಸ್ ಪಾಸ್ ಆತನ ಆತ್ಮಲ್ಲ ಸ್ಪೀಡ್ ಪಾರ್ final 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 pass ಆತನ ಪಂಡ ಅವು ಗೊತ್ತೇ ಜಂಗ ಅವು ನಾಯಿ ಪೋತಲ್ಲ ಗೊತ್ತಿಜ್ಜಿ ಎರು ಪಾರ್ದಲ್ಲ ಗೊತ್ತಿಜ್ಜಿ ಒಂದ್ ಚಾ ನಮ್ಮನ್ನ ಸ್ಪೀಡ್ ಪಾರ್ದ ನೀವು ಮನ್ನ ಎನ್ನ ಕೈಟ್ ನಾಯಿ ರುಚಿ ಎರು ಪಾರ್ದ ಎರು ಬೊಕ್ಕ ಹುಂಡಿಕಾಯಿ ಜನಾರ್ದನ ಪೂಜಾರ್ಲ ನಾರ್ಮಲ್ ಎರು ಎಡ್ಡೆ ಬಾರಿ ಶೋಕುಡು ಪಾರುಂತನ ಇರು ಬೊಕ್ಕ ನಮ್ಮ ಓಮದ ಪದವು ಸಂಜು ಸಾಮಾನ್ಯ ಇರ್ನಿತ್ತದಲ್ಲ ಆ ಬೊಲ್ಲೆ ಏರು ಇತ್ತನು ಅವು ಮಾತ ಇರು ಬಾರಿ ಒಂಜಿ ಪಂಡ ಐನ್ ತೂರ್ ನಿಜ ಇರು ನಮ್ಮ ಆ ಏರು ಗಿಡಪು ಆ ಏರು ಗಿಡ್ತಂದು ಕೊಂಡಾನು ಅವ ಏನಾತಿಗೆ ಬತ್ತಂತನ ಕೆಲವರು ಅಂಚ ಆ ನಮ್ಮ ದೇವ್ರನ್ನ ತಿಕ್ಕಂಡು ಗಿಡವನಾಗ ಬಾರಿ ಶೋಕು ಕೆಲ ಏರ್ಲು ಇಪ್ಪು ಜಾನ್ ದಂಡೆ ಪೋಪುನು ಅವು ಅಂಚಿನ ತಿರ್ಪುಂಚ ಗುಣ್ಣ ಸ್ಟೆಪ್ ಇಡ್ಬೋದು ಮಂಜೊಟ್ಟಿ ಬರ್ಪು ನಾ ಬೊಲ್ಲೆ ಏರು ಮಾತ್ರ ಬಾರಿ ಏರು ಅಂಚಿನ ಸಂಜು ಸಾಮಾನ್ಯ ಏರು ಅಂಚ ಇತ್ತೆ ಕಂಬಳ ಬಿಡ್ದು ಒಂಜಿ 10-15 ವರ್ಷ ಅಂದು ಐಡ್ದು ಬೊಕ ಏಪಾಂಡ್ಲ ಇತ್ತೆ ಜವನೇರ್ ಬರ ಪಾರ್ನಂಗ ನಾನಾರ ಕುದುರೆ ಟ್ರೈ ಮಲ್ಪಗ ಅಂದವಲ್ಲ ಆತನ ಮಲ್ತಾರ ಜೇ ಅವು ಒತ್ತು ಜಾಡ ಮಾರ್ಗಂದ ಗೊಬ್ಬುಣ ಗೊಬ್ಬುಗಂದಲ ಆಪುಂಡು ಕಬಡ್ಡಿ ಗೊಬ್ಬುಣ ಕಬಡ್ಡಿ ಗೊಬ್ಬುಗಂದಲ ಆಪುಂಡು ಪೈಸತ್ತಲ ಕಬಡ್ಡಿ ಗೊಬ್ಬುಗ ಗೊಬ್ಬುದೇನ ಅವು ಆತ ಆಮನ್ ನನ್ನ ಒಕ್ಕಡೆ ಅಂಚ ಉಮೇದುಂಡು. ಕೆಲವು ಗೊಬ್ಬುನಗ ಅವಡು ಕೆಲವು ಪಾರ್ನಗ ತುನ್ನಗ ಅವು ತೂಪ ಎಂಕುಲು ಕೆಲವು ಒಂಜಿ ಆತ್ ಪೊರ್ಲು ಕೆಲವು ಜವಣಿ ಭಾಷೆ ಪಾರು ಹೊಸ ಹೊಸ ಜವಣಿ ರೆಕಾರ್ಡ್ ಮಲ್ತೇರು. ಹೊರಣಿಂಜಿ ರಡ್ಡ್ ಬಾರಿ ಶೋಕ ಬಾರಿ ಖುಷಿ ಸ್ವರೂಪ್ ಮಲ್ತೇರು ಮುರಣಿ ಬೊಕ ನಾನಾರಿ ಜವಣಿ ಪೃಥ್ವಿರಾಜ್ ಪೂಜಾರಿ ಅಂದಾರು ಮಲ್ತೇರು ಮೂರ್ಜನ ಎಡ್ಡೆ ಪಾರುನಕುಲು ಬಾರಿ ಶೋಕ ಪಾರೊಂದುಲ್ಲೆರ್ ಅವ್ ನಮ್ಮ ನೆಟ್ಟಿ ಮೊಬೈಲ್ ತೂಪ. ಖುಷಿತ ವಿಷಯ ಕಮಲ ಬಂಡ ಇತ್ತದ ಬಾರಿ ಖುಷಿ ದಯ ಬಂಡ ಆತ ಸುಲಭದ ಅಜ್ಜಿ ಇತ್ತೆ ದುಮ್ಮದರ್ತದ ಬಾರಿ ಬಂಗ ಇತ್ತೆ ಬಾರಿ ಫೈಟ್ ಫೈಟ್ ಮಲ್ತ ಫೈಟ್ ಮಲ್ತ ಬಿಗುತ್ತೇರ್ಲು ಪೂರ ರಿಸಲ್ಟ್ ಬರ್ಪುಂಡು. ಕೈಕಾರ್ ಬೆಲ್ಲ ಹಾಕೊಂಡು ಒಂತೆ ವರ್ಷ ಪಾರು ಕೈಕಾರ್ ದಾದ ಟಿಪ್ಸ್ ಕೊರ್ಪಾರು ಈರು ನಿಕ್ಲು ಪೂರ ಪಿರಾಕ್ದ ಏರು ಗಿಡಪ್ನಾಕ್ಲು ದಾದ ಟಿಪ್ಸ್ ಕೊರ್ಪಾಡು ಜವನರಿಗೆ ಪಂಡ ಈ ಮಸಲ್ ಕ್ಯಾಚ್ ಪೂರ ಒಂದು ಲೆಕ್ಕ ಫಿಟ್ನೆಸ್ ಮೇಂಟೈನ್ ಮಲ್ಪೆರೆ ದಾದ ಟಿಪ್ಸ್ ದಾದ ಕೊರ್ಪಾಡು. ಅಕ್ಲು ಆಯ್ನಾತ್ ಪ್ರಾಕ್ಟೀಸ್ ಮಲ್ಪೊಡು ಕಂಬ್ಲ ಉಂತಾಯಿ ಬೊಕ್ಕ ಮನದಲ್ನ ಆಯ್ನ ಪೋದು ನಮ್ಮ ಮಲ್ಪುನತ್ ಮನ್ಪಂದ ಕುಲ್ಲುನೆತ್ ಆಯನ ಬೇಲೆ ಇಂಚಿನ ವಾ ಬೇಲೆನ್ನ ಮಲ್ಪೊಡೆ. ರವಿ ಅಲೆದಂಗಡ್ ರವಿ ಕಂಗು ತಾರೆಗಳ ಬರ್ತದೆ ಮಣ್ಮಣಗೆ ಮುರಾಣಿ ಮುಟ್ಟಲ ಎರು ಗಿಡ ಒಂದು ಮುರಾಣಿ ಮುಟ್ಟಲ ಎರು ಗಿಡ ಆನಂದರ್ ಇತ್ತಲ ಗಿಡ ಒಂದು ಆನಂದರ್ ಗಿಡ ಒಂದು ಪಂಡ ಆಕಲ್ನ ಆ ಬೇಲೆ ಉಂಟಾಜರು ದಿನನಿತ್ಯದ ಕೆಲಸ ಆ ನರಕುಲೇನ್ ಪುರ ಬೊಕ ಮೀನ್ ದೊಡ್ಗೆ ಅಯ್ಯಷ್ಟು ಮಂತಿನ ಮೀನ್ ದೊಡ್ಡು ಫ್ಲೆಕ್ಸಿಬಲ್ ಆಪುನ ಮೀನ್ ದೊಡ್ಡ ಕರೆಕ್ಟ್ ಬರ್ಪುನು ಶರೀರ ನರಕುಲು ಮಂತ ಸ್ವಿಮ್ಮಿಂಗ್ ಮೀನ್ ದೊಡ್ಡು ಸುದ್ದ ಮನ್ ತಿಕ್ಕಂಡ ಮೀನ್ ದಂಡ ಅವೇ ಒಂಜಿ ಪನ್ಪುನಕ್ಕೆ ಎಂದನೇ ರವಿ ನನೇ ಎಂದ ದಿನನಿತ್ಯ ಪಿಕ್ಕಸ್ತ ಬೇಲೆ ದಿಪ್ಪು ತಾರೈ ಬಜ್ಜಿ ದಿಪ್ಪುನ ಪನ್ಪೇರು ಯಾನ್ ತೂತು ಜನ ಎಡ್ಡೆ ಬೇಲೆ ಮಲ್ಪೇರು ಕೃಷಿ ಸತೀಶ್ ದೇವಾಡಿಗೆರ್ಲ ಅಂಚನೆಗೆ ಅಂದ್ರೆ ಕೃಷಿಗೆರ ಕೃಷಿ ಆರ್ನ ಸರ್ ಒಂತೆ ತೋರ ಅಂತೆ ರವಿನ ಸರ್ವದಲ್ಲಿ ಕನ್ನ ಸರ್ ಬರಂದ್ ಪಕ್ಕ ಏರಿಗಳ ಬರಂದ್ ಅಂಚಿನ ಅಂಚಿ ಸಿಕ್ಸ್ ಬ್ಯಾಕ್ ಇತ್ತೆಲ್ಲ ಉಂಡ ಅಂಚಿನ ಕಟ್ಟ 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 ಬಾಕಿದ ಶರೀರ ಏರ್ನಲ್ಲ ಜಂಚ ಒಂಜಿ ಸರತ್ತಣ್ಣ ಇತ್ತೇರು ಆ ಪೊರ್ತು ಗರ್ಸಿಡಿ ಎರುಗಿಡ ಅವನರ್ಲ ಸೂರ್ಯ ಗೊತ್ತದ ಸೂರ್ಯ ಗೊತ್ತಾರೆ ಎಂಕುಲು ಕಂಗನದ ಎರುಗಿಡ್ಪುನ ಎನ್ನೊಟ್ಟಿಗೆ ರೆಡ್ ವರ್ಷ ಡಾರ್ಲ ಇತ್ತೇರು. ಇದು ಕಡೆಯದಾದ ನಾನು ತುಂಬ ಕೂಟ ಕೊರ್ಪುನ ಜವನಿಗರು ಅಡ್ಡ ಪಾತ್ರದಾದ ಪನ್ಪಾರು. ಪ್ರತಿಭೆಗೆಲ್ಲ ಒಂಜಿ ಎಂಜಿನ ಕೃಷಿಕ್ ಅಕುಲು ಒಂಜಿ ಒತ್ತಡ ಕೊರಡು ಒಂಜಿ ದಾದಾಂಡಲ ಆಯ್ತು ಫಸ್ಟ್ ಇರ್ದು ಆ ಕೃಷಿಕ್ ಒತ್ತಡ ಕೊರ್ದು ಐಟ್ ದಾದಾಂಡಲ ಅಕುಲು ಒಂಜಿ ಕಂಡ ಸಾಗುವಲ್ದ ಇನ್ನೊಂಜಿ ಐಕ್ ಬತ್ತು ತೀಯರ್ದಂಡ ಅಕ್ಲೆಗ್ ಜವಣಿಯರ ಗಿಡವನ ಒಂಜಿ ಮಾಹಿತಿ ಬರ್ಪುಂಡು ಸಡನ್ ಪೋದು ಏರು ಏರ್ಲ ಕೊರ್ಪುಜೇರು ಸ್ವಲ್ಪ ಪ್ರಾಕ್ಟೀಸ್ ಮಲ್ಪೆಲ್ಲ ಆತ ಸುಲಭ ಕೊರ್ಪುಜೇರು ಐಟ್ ಕಂಡೋಡು ನಮ್ಮ ದತ್ತು ಅಂತಂಡ ಕರೆಕ್ಟ್ ಅದು ಒಂಜಿ ಒಂಜಿ ಕಾರ್ ಬಾಡಿಗೆ ಮತ್ತೆ ಕರೆಕ್ಟ್ ಒಂಜಿ ನರಕ್ಲೆ ಮತ್ತೆ ಕರೆಕ್ಟ್ ತಿಕ್ಕೊಂಡು ಅಂಚ ದಪ್ಪೋಡಿ ಮುಂಡ ಅಯ್ಯಷ್ಟು ದಪ್ಪೋಡು ಬೊಕ್ಕ ಮೀನ್ದೋಡು ಬೊಕ್ಕ ದಿನನಿತ್ಯ ಕೆಲಸ ರಡ್ಡು ದಿನ ಕಂಬಲೆಪ್ಪುನು ಬಾಕಿ 4 ದಿನ ಜೆಪ್ಪುನು ಒಳ್ಳೆ ಪೋಪುನು ಅವು ಅಲ್ಲಿ ಆ ಪೊರ್ತುನು ಕೆಲಸ ಮಲ್ತಂದು ಕೆಲಸ ಮಲ್ತಂದು ಖಂಡಿತ ಜವಣಿಯರಿಗೆ ಒಂಜಿ ಕಂಬ್ಲಾಡು ಪಾರಿ ಒಂಜಿ ಇಂಟ್ರೆಸ್ಟ್ ಇಕ್ಕೊಂಡು ಬೊಕ್ಕ ಆಯ್ತು ಉಲ್ಲಾಸ ನಂಗೆ ಇನ್ನಿಲ್ ತಿಂಗುಲರ್ ಪೋದು ಬೈಡೋರ ಗೊಬ್ಬು ಅವರ ಮನಸ್ಸನರ ಗೊಬ್ಬು ಉಲ್ಲಾಸ ಉಲ್ಲಾಸ ಬೈಯಾಡ ಮನಸ್ಸು ನೆಮ್ಮದಿಲ ಅಲ್ಪ ಹೋದನಕ ಜವಣಿಯರೊಟ್ಟಿಗೆ. ಸರಿ ಆವಡ ಲೋಕೇಶ್ವರ ಈ ಪೊರ್ತು ಪಾತಿಯರು ಕಂಬಳ ಕೂಟಡಿ ಎರುಗಿಡ ಒಂಜಿ ನಲ್ಪ ಮೆಡಲ್ ಮುಟ್ಟ ಮಲ್ತನಾರು ಹಿರಿಯ ಅನುಭವಿ ಓಟಗಾರರು ಇವರ ಅನುಭವ ನಮ್ಮ ವೀಕ್ಷಕರ ತೆರಿಪಾತಿ ಕೊರ್ನಕ್ಕೆ ಎಂಗ್ಲ ಚಾನೆಲ್ ಪರವಾದ ಈಶ್ವರ ಪರವಾದ ಮಸ್ತ್ ಧನ್ಯವಾದ. Thank you so much. ಸರಿ ನಮಸ್ತೆ.